ಜನನು ಕೋರ್ಲೆನ ಪೊರ್ಲು ತೀಯೆ ಕೋರ್ಲೆನ ಕೆರಿಯ ಆ ಪೊರ್ತುಗು ಜಾರದಿಲ್ಲ ಎಂಕ್ ಬಂದಿರು ಪಪ್ಪೋ. ಇಡೀ ಜಗತ್ತೇ ನಿನ್ನನ್ನು ಕೊಂಡಾಡನು ಪಪ್ಪೋ. ಇಡೀ ಜಗತ್ತೇ ನಿನ್ನನ್ನು ಕೊಂಡಾಡನು ಪಪ್ಪೋ. ಬಂಡೆ ಜಾರಂದಲ್ಲ ದುಂಬುಡು ಮಂತದ್ದು ನಾನು ಪಿರಾಡ ಒಂದು ಪಟ್ಟಾಯಿ ಕಡಲಿಗೆ ಪಾಯಂಕು. ಪಟ್ಟಾಯಿ ಕಡಲಿಗೆ ಪೋನಾಗ ಒಬ್ಬರಿಗೆ ಒಂಜಿ ಕಾರು ಕಟ್ಟಾಗ ದೀತೆ, ಒಂಜಿ ಕಾರು ಕಡಲಿಗೆ ದೀತೆ. ಜಾಗೃತಿಗೆ ಪೋದು ಧರ್ಮದ ಮುಟ್ಟುకు ತರೆ ನೀದು ಒಂಜಿಗಿಟ್ಟ ಪೇರ್ಗೆ ಅಸ್ತಗೊರೆಲ್ಲ ಉಳ್ಳಯ್ಯ ಇಂತ ಏರಿಮಿ ಕೊಟ್ಟು ನಿಲ್ಚೆ ಎಡಬಲತ್ತು ಏರ್ಲ ಮಹಿಳೆಲ್ಲಕ್ಕೂ ನನ್ನ ಸಂಸಾರ ಬೇರೆ ರಾಜಕೀಯ ಬಳಿಯ ಅವು ಸೇವೆ ಕೊನ್ನ ಸಂಸಾರ ನಿಗಳು ರಾಜ್ಯಾಂಗಣ ಕಲಟ್ಟು ಎಡಬಲಟ್ಟು ಒತ್ತು ಕೊಟ್ಟು ನಂಗೆ ಮಹಿಳಾ ಕೊಟ್ಟ ನಂದ ಉರಿಯಗಂದು ಉರಿಯಗಟ್ಟು ಮಾಡ್ತಾರೆ ವಿಚಾರ ಸರಿಯಾದ ಅತ್ತೇರು ಗೊತ್ತೇರು ಕುಲ ವಕೀಲ ಮುದಿಕೆ ಮುಂಡುದು ವಕೀಲ ಏಲೂರು ಮೊಗವೀರ ಸಮಾಜ ಮೋಹದ ಪಟ್ಟಣತ್ತ ನಂದ ಲೆತ್ತುಕೊಂಡಾಡಿಯೇ. ಮೊದಲೆತ್ತು ಜಪ್ಪರ ಒಂಜಿ ಕಡಿನಂಕ್ ಮಿತಾರ ಒಂಜಿ ಪರಿ ನಮ್ಮಿನ ಕಡೆಗೆ ಇಂಬು ಕೊಡ್ತು ಸತ್ಯಕ್ಕೆಂದಾದ ಕೊರಪ ಪಂಪಿಚ್ಚಿನ ವಿಚಾರ ಪೋಟಿ ಚೆನ್ನೆಯರ ವಂಶ ಧರ್ಮಡಿತ್ತಿನ ಕಲೆಗೆ ಧರ್ಮಡು ನಡತಿನ ಕಲೆಗೆ ತಿಗಲೆಡು ತಾದಿ ಕೊರಪ ಅಧರ್ಮಡು ಪೋಯಿನ ಕಲೆಗೆ ಸುರಿಯಡು ಉತ್ತರ ಕೊರಪ ಪಂಪಿಂಚಿನ ವಿಚಾರ ಕೋಟಿ ಚೆನ್ನೆಯರ ವಂಶ ನಟ್ಟಿಲ್ಲ ಪುಜಾರನ ಕುಡಿಯರ್ಲ ಉಂಡೆರನಂಕ್ ನಟ್ಲ ಪುಜಾರ ನಟ್ಟಿಲ್ಲು ನಾಡಬರ್ಕೆ ಅಟ್ಪತ್ತಾಜಿಗರಡಿ 87 ಸಾನ ಮುಂಡಿಗೆ ಸಾನಗಾಡಿ ಪುಜಾರನ ಕುಳುತ್ತನಂಡ ಬಿರ್ಮೇರ್ ವೈದ್ಯನ ಸೂರದ ಮಣಿಕೆ ಕೈಕೊರನೆ ಸಂಸಾರತ್ತನಂಡ ಅಥವಾ ಎನ್ನ ಧರ್ಮತ್ತಿನ ಉಳ್ಳೆ ಜಾರಂದಲ್ಲೇ ಜುಮಾದಿಲ್ಲ ನಾ ಚಾಕಿರಿ ಮಾಡ್ಕೊಣ ಸಂಸಾರತ್ತನಂಡ ಒರಿಯಗಂದು ಒರಿಯಗತ್ತ ಬಂದ್ಕೊಡ ವಿಚಾರ ಸರ್ವೇರನ್ನ ಲೆತ್ತೆ ಪುಜಾರ್ಲೇಟಿ ಲೆಪ್ಪು ಸಮದಾರಿಗೆನೆ ಯಾನ್ ದಾಯ್ದು ಲೆಪ್ಪೆ ಒರಿಯರಿಯನ ಸೋರ್ತ ಬೋಡದ ನೆಲೆ ಹಾಕಿನ ಪಪ್ಪು ಯಾನ ಯಾನ್ ಗ್ರಾಮದ ದೈವ ಅತ್ತೆ. ಇಂಕ್ ಸರ್ವೆರ್ಲ ಒಂಜಿ ದತ್ತಗಲ್ಲ ಒಂಜಿ ಇಂಕ್ ಬಲತಗಲ್ಲ ಒಂಜಿ ಬಪ್ಪು ಒರಿಯಲೆತ್ತೆಗೆ ಒರಿಯಲೆತ್ತಿಗಿಂದ ಅವರ ಬಲ್ಲಿ ಅತ್ತೆ ಮಜಲ ಕರ್ತಾರೆ ಅವು ನರಸಿಂಹದೇವರನ್ನ ಭಕ್ತರಿತ್ತನ್ನೆಲೆತ್ತುಕೊಂಡ ಆಡಿಯೆ ಅಜಂಡ ಬೇಲೇರು ಸುತ್ತದ ಮಡ್ಡಲೇರನ ಕುಡುತ್ತನಲ್ಲೆತ್ತುಕೊಂಡ ಆಡಿಯೆ ಭಗವತಿ ಸಂಸಾರತ್ತನ್ನೆಲೆತ್ತುಕೊಂಡ ಆಡಿಯೆ ಅప్పుడు ಮುಕ್ಕುಳು ಬರ್ತೀರ ಪರಿಬೇತದ ಅಂತೆ ಎನ್ನ ನೇಮದ ಪೊರ್ಲು ತುವರೆ ಬೋಡದು ಅರ್ತಿ ಪೊರ್ಲು ತುವರೆ ಬೋಡಾದು ಬಂದು ಬೈದಿನಕುಲು ಒಂತೆಪ್ಪರೆಯವು ಪನಂದ ಬೈದಿನಕುಲು ಮಸ್ತುಬ್ಬರೆಯವು ಸರ್ವರನ್ನ ಸತ್ಯ ಕೊಡದ ಲಿತ್ತುಕೊಂಡು ಪಂಪವೇ ಕಾಪ ಮಜಲ ಗೊತ್ತ ಕರ್ತಲ ರಾಜ್ಯ ಹಾಕಿ ಮುತ್ತು ರಾಶಿ ಪತ್ತಾಕಿ ಅನ್ನ ಅಂಗಾಂಗದ ಬಂಗಾರ ಬಬ್ಬು ಗ್ರಾಮನೇ ಲೆತ್ತೆಗೆ ಪತ್ತೆರನ್ನ ಒಂಜಿ ಲೆತ್ತಿಗೆಂದ ಅವರ ಬಲ್ಲಿ ಎನ್ನ ಪತ್ತೆರನ್ನ ಒಂಜಿ ಲೆಪ್ಪುಗೆನ ಬುರ್ಕರ ಪೂಜೆ ಮುಕ್ಕಾಲಿ ಎಂಚೆ ಎನ್ನ ಪತ್ತೆರಡು ನಿಕಲ್ ನಿಕಲ ಪುದರ್ ಬಂದು ಲೆಪ್ಪಡ ರಾಶಿಗೆ ಪುಲಿಯ ತಾವು ಎನ್ನ ನೇಮದ ಅರ್ತಿ ಬರ್ಬೇಕು ಹೊರಬಾಡದು ಬಡಕ ರಾಜೋದು ತೆನ್ಕ ರಾಜ ಮುಟ್ಟ ತೆನ್ಕ ರಾಜೋದು ಬಡಕ ರಾಜ ಮುಟ್ಟ ಸಾನಿಂಜದ ಮಣ್ಣದು ಮಸ್ತೇಜನ ಎನ್ನ ಜಾತ್ಯನಂಗದ ಬಂದರು ಕೂರ್ದು ಪರ್ಯಾವು ಅಪರೂ ಮಕ್ಕಳು ಬಂದಿರ ಪರಿಬೇತದಂತೆ ಸರ್ವೇದೆಲ್ಲ ಅಲೆತ್ತುಕೊಂಡ ಎಚ್ಚರಿಪ್ಪು ಸಮಾಧಾನಗೆತ್ತ ಮಜಲ ಗೊತ್ತು ಕರ್ತಲೆ ಬರ್ಪಂದೆ ಕರ್ತಲೆ ಊರುಗು ದಾತಯ್ಯ ಮಾರಿಗು ದೂತೆ ನಮ್ಮಿನ ಕಡೆಗೆ ವೈದ್ಯನಾಥಿ ಬಡಕರಾಜುಡು ಬಪ್ಪು ತೆಂಕರಾಜುಡು ಜಗತ್ಪುರುಷೆ ನೀಲಕಂಠೆ ಆತ್ಮರಕ್ಷಕ್ಕೆ ಲಿಂಗರಕ್ಷಕ್ಕೆ ಆಪತ್ತು ಬಾಂಧವೇ ಪಡ್ತಿದ ನಾಮನು ಧಾರಣೆ ಮಂತೆ ಕೊಲ್ಲೂರುಡೆ ಕೊಡ್ತೆ ಮೂಕಮ್ಮನ ಪೂತು ಚೆಂಡಕ್ಕೆ ತಾರೆ ಪಲ್ಲಿತ್ತ ಪಡಪುಡು ಕೊಡ್ತೆ ಮಾದೇನು ಬಂದಿದೆಯದೆ ಈ ಕಾಲುಡು ಯಾನು ಮಾಯ ಮಾತಂಡಲ ಕಾಲುಡು ನಿಗುಲು ತಾಂಟಿನ ಬಾಲೆಯಾನು ಈತ ಕಾಲೆಯನ್ನ ಸಾಂಕಂದ ಉಳ್ಳೆ ಈ ಜಾಗು ಬೈಸೇರಿ ಬೈದರೆ ಇನಿತಾತ ದಿನಕ್ಕೂ ಎನ್ನ ಕೋಡದಾತ ದಿನಕ್ಕೂ ಶನಿವಾರ ದಿನ ಪಾಡದಿನ ಗಜಕಂಬ, ಕಟ್ಟಾದಿನ ಕುಕ್ಕಾಲಿ, ಏರದಿನ ಚಪ್ಪಾರ, ಅನ್ನದಾನ ಕೊರ್ತು ಅನ್ನಪೂರ್ಣೇಶ್ವರನ ಮನೆ ಮೆಚ್ಚಾದು ಎನ್ನ ಸಾಂಕಂದ ಉಳ್ಳೇಲ ಬೈದಿರು ಪಡಗೆ ಬನ್ನಾರು. ಇನ್ನು ಮಾಮಲ್ಲ ಭಾಗ್ಯ, ಎನ್ನ ಭಾಗ್ಯ, ಎನ್ನ ಸೇವಕನ ಸಂಸಾರದ ಯೋಗ ನಿಕಲ್ಲ ಅಂಚಮತ ಬರ್ಪಿನಾರ ಆರತ್ತು ಅಂದ ಆರಾದು ಬೈದಿನತ್ತು ಬಬ್ಬು ಯಾನು ಬರಿಮಲ್ಪಾದಿನಿ ನೆತ್ತ ಈತ ತೀರ್ಮಾನ ಸೇವೆ ಕೋರಿ ಸಂಸಾರಕ್ಕೂ ಮಜಲ ಗುತ್ತಗರ್ದುಲೆ ಏರಿ ಮುಖ ಏರದೆ ಸತ್ಯ. ಎನ್ನ ಗರುಡೆ ಒಂಚಿ ದಿಷ್ಟಿ ದೀಚೆ ಬರ್ತಿನ ಲೆಕ್ಕ ಎರೇಗಲ ತಿಕ್ಕಾಂದು ಇರಗಿಲ ಬಂದು ಚಿಟ್ಟಾಗ್ತದೆ. ಪನಿಮಲ್ಲ ಬರ್ತ ಬುರ್ದು ಈತಿ ಅದು ಖರ್ಚಿ ಮತ್ತೆ ಬಬ್ಬು ಅದಕ್ಕೆ ಎರಚಾದಬೋದು ಅಲ್ಲೋದಗಲ್ಲ ಆವಾ ಬಂದ ನಿಗಲಿಗೆ ಚಿಂತೆ ಆಗ್ತದೆ. ಅತ್ತೆ ಅಂದ ದೇವರನ ಪಾದ ಬತ್ತಿಯ ಜಾತ ಕಾಸಿನ ಬೈದಿನ ಉಳ್ಳೆ ದಯಬುಡಿಯರು ಅಂಚನೆ ಎನ್ನ ಸೇವಕರನ್ನ ಸಂಸಾರ ಉಂಟ ಅಂತ ಸಾಧಿಸಿರಿ. ಎನ್ನ ಮನಸ್ಸಿನಿಂದ ತೀರ್ಮಾನ ಮಾಡ್ತಾರೆ. ಉಳ್ಳಾಗ್ಲ ಮಾಯದ ಭೇಟಿ ಕೊರ್ರ ಉಳ್ಳಯಾನು ಇತ್ತಕ್ಕೇನ್ವೆ. ಕಾಲುಡು ಈ ಕಾಲುಡು ಯಾನು ಮಾಯ ಮಾತು ತಂಡಲ ಕಾಲುಡು ನಿಕುಲ್ತ ಅಂಕದಿನ ಬಾಲೆಯಾದ ಎನ್ನ ಉಳ್ಳೆ ಕೊಡಂಗ ಬನ್ನಾರು ಬೇತತ್ತು ನಿಕುಲು ಬೇತತ್ತು ಬರ್ಕೊಂಡ ಕರ್ತುಲ ಮಜಲ ಗುತ್ತು ಕರ್ತುಲ. ಕೊಡಂಗ ಬನ್ನಾರು ಎಂಕ್ ಕೊಂಡಾಡದ ಪುದರ್ ತೀರ್ತೀರು ಪಪ್ಪು ಬಂಪಿನ ಪುದರ್ ಕೊಡಂಗ ಬನ್ನಾರು ತೀರ್ತೀರಿ. ಕೊಡಂಗ ಬನ್ನಾರ ತಂಗಾಡಿ ಸಿರಿಗೊಂಡಲ್ಲ ಅಲ್ಲಿ ಬಂಡೇರು ಪಪ್ಪು ಕುತ್ತು ತಿನ್ನಿಂದ ಪುಣ್ಯಮುತ್ತು ಪಪ್ಪು ತಿರುಗುದು ತಿಂದೇಡ ನಿನ್ನ ಉಳ್ಳಾನ ಆಸ್ತಿ ಬಂಗಾರ ಮಾರ್ದು పోవు ದಾಳ ಬೇಲೆ ಬಂದನ ಮತ್ತೊಂದು ಕೊಡು ಪಪ್ಪು ಬಂಡೇರು. ಯಾನ್ ಕೋಡಿ ಗಂಡಾಲ ಜನನದು ಕುತ್ತುದು ತಿಂದ್ರೆ ಬಲ್ಲಿಗೆ ಬೇಲೆ ಮಲ್ಪೊಡಿಗೆ ದಾನೆ ಬೇಲೆ ಮಲ್ಪೊಡು ಉಳ್ಳಾಲ್ದೆ ಕೇಂಡೆ ಆಯ್ತು ಬಂಡೇರು. ಜಾಲುಡು ಬಾರ ಆಸಿರ್ದು ಬಪ್ಪು ಆ ಬಾರನ್ನು ತಿಂದ್ರೆ ಸಾವಿರ ಕೋರಲು ಬರ್ಪ ಆ ಕೋರ್ಲೆನ್ನು ಬೇರೆಗುಂಡ ಪಪ್ಪು ಒಂದು ಬಂಡೇರಿ ಅಲ್ಲಿ ಕೋರ್ಲೆನ್ನು ಬೇರೆಗುಂಡೋಡಿಗೆ ಕೊಡತ ಕಟ್ಟಿದ ಬಿರುಮಲ್ತೆ ಮೈಪು ಕಟ್ಟಿದ ಪಗರಿ ಮಲ್ತೆ ಸಾವಿರ ಕೋರ್ಲೆನು ಬೇರೆ ಗುಳ್ಳಿಯೇ ಕೋಡಿ ಕಂಡಾಲ ಜನನು ಕೋರ್ಲೆನ ಪೊರ್ಲುತಿಯೇ ಕೋರ್ಲೆನು ಕೆರಿಯ ಒಳಗೆ ಬಣ್ಣಾರ್ ತಂಗಾಡಿ ಸಿರಿಗೊಂಡಲ್ಲ ಅದು ಏನೋ ಲೋಕದ ಕೋಪ ಗೊತ್ತಿರಲಿ ನಮ್ಮ ತಾಂಕದಿನ ಕೋರ್ಲೆನು ನಮನೇ ಕೆರ್ಪಿನ ಬಬ್ಬು ಒಂದು ಬಂಡೇರು. ಆ ಪೊರ್ತುಗು ಸಾವಿರ ಕೋರ್ಲೆನು ಕೆರ್ನೆ ಜೀವಮಂತೆ ಮಾಯು ಕೋರಿನ ಕೆರ್ತು ಜೀವಮಂತಿನಿ ಯಾನು ಕೋರಿದ ಬಬ್ಬುಗೆ ಕೋರ್ದಬ್ಬು ಕೊಡಂಗ ಬನ್ನಾರಿ ಎಂಟು ಬಬ್ಬು ಬಡಿಪಿನ ಪದಾರ್ಥಿದ್ದೀನಿ ಕೋರಿ ಕೆರ್ತು ಜೀವಮಂತಿ ಬಪ್ಪ ಕೋರಿದ ಬಬ್ಬು ಕೋರ್ತಪ್ಪು ಬಡಿಪಿನ ಪುದಾರು ಕೊಡಂಗ ಬನ್ನಾರು ಕನ್ನಡಿಸಿ ಸಿರಿಗೊಂಡಲ್ಲ ಸಿರಿಗೊಂಡಲ್ಲ ದಿನ ಪೊಟ್ಟು ಮೀರಕ್ಕೆ ಬಾಯಿ ಕೊರ್ದು ಬಾಲೆ ಬಲ್ಮಲಾಪನ ಬಬ್ಬಿಯ ಯಾನು ನಿಪುಣ ತಾಂಕದಿನ ಬಾಲೆ ನಿಕಡೆಗೆ ಬಲ ಕೈ ಕೊಡ್ತಿನ ಬಬ್ಬಿಯ ಅನ್ನೋದು ಮಜಲ ಗೊತ್ತು ಕರ್ತಲೆ ಗಟ್ಟರ್ದು ಗಟ್ಟೆ ಬಲಿ ಜತ್ತೊಂದು ಯಾನು ಮುಡಾಯಿ ಮಂಜ ಬೆತ್ತಿ ಬಾರೆ ಬಾಡು ಬಾಕಿಟ್ಟು ಮಾರದು ಪೋನಗ ಎನ್ನ ಉಳ್ಳೆ ಜಾರಂದೊಳ್ಳೆ ಸಾರಮಾನ ಪೂತಲೇನು ನೂತ್ರಡಮ ಗಂಡ ಕನಕ್ಲೇನು ಕೂಡದಪ್ಪದು ಬುಡರ ಪೊಯ್ಯೊಂದುಳ್ಳೇರು ಜನನು ದೂರಗುದು ಏರು ಜಾರಂದೊಳ್ಳೆಯೇ ಬತ್ತಲ ಬಪ್ಪೋ ಬಲ್ಲ ಬಪ್ಪೋ ಅಂದು ಬಂಡೇರು ದಾದ ಉಳ್ಳ ಅಂದು ಕೆಂಡೆ ಎನ್ನ ಉಳ್ಳಾರ ಒಂಜಿ ದೂರು ಎನ್ನಡ ಬರ್ಪಡು ಬಟ್ಟಾಯಿ ಕಡಲ್ ಮೀಯರ ಪೋನಕ ಬಪ್ಪು ಒಬ್ಬರಿಯ ಒಂಜಿ ಕಾರು ಗಟ್ಟಾಗುತ್ತೀತೆ ಒಂಜಿ ಕಾರು ಕಡಲಗುತ್ತೀತೆ ಪಪ್ಪು ಆ ಬೊಬ್ಬರಿಯನ್ನ ದೆಕ್ಕರ್ದ ಬುಲ ಮಾಯ್ಪೋದೆಂಕು ಕಡಲ್ ಮೀಯಡುಗೆ ಎಂಕಲೆಗೆ ಮಾನಗು ಹೀನ ಪಪ್ಪು ಎಂಕಲೆನು ಹೊರತ ಕಡಲ್ ಮೀರ್ ಬಾದು ಕುಡ್ಲ ಪಪ್ಪು ಅನು ಬಂಡೇರು ಯಾರುಂದಲ್ಲಡೆ ಯಾನ್ ಕೆಂಡೆ ನಿಕುಲು ಬಲಿಷ್ಠರು ಯಾನು ಹಬಲೆ ಏನರ್ಥ ನಿಕಲೆನು ಕಡಲ್ ಮೀರ್ ಬಾದು ಬಿಡುವರ ಆ ಕೆಂಡೆ ಆ ಪೊರ್ತುಗು ಜಾರದಲ್ಲೇ ಎಂಕ್ ಬಂದಿರು ಪಪ್ಪು ಇಡೀ ಜಗತ್ತೇ ನಿನ್ನನ್ನು ಕೊಂಡಾಡನು ಪಪ್ಪು ಇಡೀ ಜಗತ್ತೇ ನಿನ್ನನ್ನು ಕೊಂಡಾಡನು ಪಪ್ಪು ಊರಿಗೂ ಗಾತೆ ಆದುಲ್ಲ ಮಾರಿಗೂ ತೂತೆ ಆದುಲ್ಲ ನಮ್ಮಿನ ಕಡೆಗೂ ವೈದ್ಯನಾತೆ ಆದುಲ್ಲ ಎಂಕಲಿನ ಕಡಲು ನೀರು ಪಾತ್ಕೊಂಡ ಪಪ್ಪು ಬಂದೆ. ಆ ಪೊರ್ತುಗು ಜಾರದಲ್ಲಡೆ ಯಾನಕ್ಕೆ ಅಂಡೆ ನಿಕಲಿನಿ ಯಾನು ಕಡಲು ನೀರು ಪಾದು ಬಿಡಿಯರೆ ದಾನ ಸೇದ ಕೊರವರಕ್ಕೆ ಅಂಡೆ ಜಾರದಲ್ಲೇ ಬಂದರು ಎಂಕలని ಈ ಕಡಲು ಮೀಪಾದು ಬುಡಿಯಡ ಬಪ್ಪು ನಿಕ್ಕು ಕೋಲುಗಕ್ಕಾರ ಮದಿಮಾಲು ಕೋರಿ ಬಾರಬರ ಬೊಳ್ಕುಡೆ ಕಂಚಿದ ಮುಖ ಅಡ್ಡಾನಿ ಸೇಜಬಲ ಕೊರಪೆ ಬಂಡೇರಿ ಯಾರಂದಲ್ಲಿ ಸತ್ಯ ನಂಬಿಯ ಬಲತ್ತ ಕೈக்கு ಬಾಲಬತ್ತಿಯ ಎಡತ್ತ ಕೈக்கு ಅಡ್ಡಾನವತಿಯ ಸಾರಮಾನ ಭೂತಲೇನು ನೂತ್ರಮ ಗಣ್ಣ ಕಣಕಲೇನು ಮಾರಿಪೀಠ ಭತ್ತಾರ ಬಂಡೆ ಯಾರನ್ನೆಲ್ಲ ದುಮ್ಮಡು ಮಂತದ್ದು ನಾನು ಪಿರಾಡ ಒಂದು ಪಟ್ಟಾಯಿ ಕಡಲಿಗೆ ಪಾಯಂಕು ಪಟ್ಟಾಯಿ ಕಡಲಿಗೆ ಪೋನಗ ಬೊಬ್ಬರಿಯ ಒಂಜಿಕಾರು ಗಟ್ಟಾಗಿ ದೀತೆ, ಒಂಜಿಕಾರು ಕಡಲಿಗೆ ದೀತೆ. ಏರು ಬೊಬ್ಬರಿಯ ಕಾರಿಗೆ ಪುಡ ಎನ್ನ ಜಾರಂದಲ್ಲಾಗಿ ಕಡಲು ಬಂಡೆ ಮಜಲ ಗುತ್ತು ಕರ್ತಲೆ. ಆ ಪೂರ್ತಿಗೆನ್ನ ಬೊಬ್ಬರಿಯ ಎನ್ನಡ ಪಂಡೆ, ಬಬ್ಬು ನಿನ್ನರ್ಧ ದೈವ ದೇವರಿಯನ್ನ ದೆಕ್ಕರ್ದ ಉಲ ಮಾಡಿಪೋದು ಕಡಲು ಮೀತಿರು ನಿಕ್ಕು ವರ್ಕತ್ತೆ ದೈವಕ್ಕೆ ಸಾಧ್ಯಕ್ಕೆ ಬಬ್ಬು ಒಂದಿಗೆ ಬೊಬ್ಬರಿಯ ಎನ್ನಡ. ಆ ಪೊರ್ತುಗು ಬೊಬ್ಬರಿಯದ ಮುಕ್ಕೋಲು ಮೂಜಿ ಸರಿ ಸಾರಿಯೇ. ಏನು ಬೊಬ್ಬರಿಯ ಕಾರಿಗೆ ಪುಲ ಎನ್ನ ಜಾರಂದಲ್ಲ ಕಡಲು ಮೀಯ ರಂಡು ಬಂಡೆ. ಬೊಬ್ಬರಿ ಕಾರೇ ಕೆತ್ತಿ ಸರ್ಪಣಂದ ಸಾರಿದಿಕ್ಕೆ ಎನ್ನ ದೋಷಕ್ಕೆ ಬಂಡೆ. ಎದತ್ತ ಕೈ ತಟ್ಟವನು ಹೂಂದಿಯ ಬಲತ್ತು ಕರ್ತೆ ಬೊಬ್ಬರಿಯನ ಬಲ ಕಾರಿಗೆತ್ತೆ. ಜಾರಂದಲ್ಲಡ ಬಂಡೆ, ಹೋಲಬಿಲ್ಲೆ ಕಡಲು ಎಂದು ಬಲ್ಲಿ ಕಡಲು ಕೋಸಾನ್ ಬಂಡೆ. ಜಾರಂದಲ್ಲೆಯೇ ಸಾರಮಾನ ಬೂತೋಡು ನೂತ್ರೆಡಮ ಗಂಡ ಕನಕುಲು ಕಡಲು ಎಂದು ಬರ್ತೀರು. ಇಂಕು ಬೊಬ್ಬರಿ ಇಂಕುಲು ಶರಣಾವಂದಿಲ್ಲ ಬಬ್ಬೋ, ಎನ್ನ ಕಾರೆಂಚಲ ಕಲೆ ಬಬ್ಬೋ, ಎನ್ನ ಪ್ರಾಣಲಗೆ ಎಪ್ಪಲ ಬಬ್ಬೋ ಅಂದು ಬಂಡೆ. ಆ ಪೊರ್ತುಕು ಬೊಬ್ಬರಿಯ ಕೊಂಚ ಶಾಪನೆ ಕೊರಿಯೆ. ಪಂಚಡ ಬೊಬ್ಬರಿಯ, ನಿನ್ನ ಮೋಹದ ಪಟ್ನ ಉಂಡು, ಮೋಹದ ಪಟ್ಟಣಡು ಮೋಕ್ಯದ ದೈವ ಬೊಬ್ಬರಿಯಜ್ಜ ಆದ ಮೇರೆಲ್ಲಂದು ಶಾಪ ಕೊರಿಯೆ ಬೊಬ್ಬರಿಯ. ಸಾರಮಾನ ಬುದ್ಧರು ನೂತನ ಗಂಡ ಕನಕರು ಕಡಲು ಮೀಯನ್ನು ಬರ್ತೇರು. ಜಾರಂದಲ್ಲೇ ಕಾಲುಡೆಂಕ್ ಕಂಚಿದ ಮುಖ ಕೊಡ್ತೇರು. ಮಜಲ ಗುತ್ತ ಕೊರ್ತಲೆ ಸಾನಿಂಜದ ಮಣ್ಣಿಡು ಎನ್ನ ಏರಿಂಚಿನ ರುಂಡ ಬೊಳ್ಳಿಡು ಬೊಲ್ದು ಬಂಗಾಡೆ ಸಿಂಗರಾದಿ ರಾಜ್ಯಾಂಗದ ತಲಪು ಕೈದೆ. ಎನ್ನ ಈ ರೂಪ ತೂಂಡ ಇಂಕೆಲ್ಲ ಪಾಪದ ಕನ್ನದ ಪಾಪ ಪರಿಹಾರ ಇಲ್ಲ. ಕಾಲುಡು ಅರಡನೇ ಕೇಂದ್ರಯ್ಯ ಬಂಗಾರದ ನಾಲೈ, ಬಂಗಾರದ ಕಣ್ಣು, ಸೂರ್ಯಚಂದ್ರ ಬಂಗಾರದ ಕೊಟ್ಟು ಸಿಂಗಾರ ಮಂದಿರ ಸಿಂಗಾರ ಮಲ್ಪನ ಮಲ್ಲಕ್ಕರು ಮಾಮಲ್ಲ ಉಂಟು ಬರು. ಅದೇ ಎನ್ನ ಗರುಡೆ ಒಂಚಿ ದಿಷ್ಟಿ ಬರ್ಪಿನ ಲೆಕ್ಕ ಎರೇಗಲ ತಿಕ್ಕಂತ. ಒಂದು ಸಾಮಾನ್ಯ ಸೊತ್ತತ್ತು, ಒಂದು ಏರಿನಾಗಲ ಮರನಂಡು, ಉನ್ನೇನು ಪತಿನಾಗಲ ಮರನಂಡು, ಉನ್ನೇನು ಕೂಯಿನಾಗಲ ಮರನಂಡು. ಸೂರ್ಯಚಂದ್ರ ಕಾಲಾದಿ ಮುತ್ತ ಎನ್ನ ಏರುಮಿತ್ತಿನ ರೊಂಡ ಎನ್ನ ಮಣ್ಣು ಮಾಯಯಾನ ನಿಕಲ ಮದಿಗೆ ಶಾಶ್ವತ ಕುಂಕಿನ ವಿಚಾರತೆ. ಈತಗೇನ ಏರಿ ಮುಖ ಏರಾದ ಉಳ್ಳೇ ಕೊಡ್ತಿನ ಸೇವೆ ಏರಾದ ಬತ್ತಿನ ಎಡಬಲದಿ ಒಂದು ದೈವಾಗಿನ ಕೊಡಿಯೇಡು ಪುರ್ತು ರಾಜ್ಯಾಂಗಣದ ಕಳಕು ಬತ್ತಿನಿಕ್ಕಿನ ಪುರ್ತು ರಾಜ್ಯ ಕಲತು ಗ್ರಾಮಾನಿಗಳು ಪೀಟಡು ಮೂರ್ತಾಂಚಿನಗಳಿಗೆ ಯಾನು ಬತ್ತಿನಿಕ್ಕಿನ ಪುರ್ತು ವಿಷಗಳಿಗೆ ಅಮೃತಗಳಿಗೆ ದಿನ್ನ ಬನ್ನ ಪೂರ ಪೂರದಲ್ಲಿ ಎತ್ತು ಕೊರುವರೇ. ಅಂದ್ರೆ ಅಮೃತದ ಕಲಶದ ಕಡಿಮೆ ಸರ್ವೆಲ್ಲ ಸೇರಿದ ಸಂತತ್ತೆಲ್ಲ ಸೆರೆದು ಮಾಡ್ಪಾದ ಕೊಟ್ಟ. ಕೊಂಡಾಡದ ಮದಿಪು, ಕೊಂಡಾಡದ ಮದಿಪು, ಬೇರ್ವನ್ನೆಲ್ಲ ಲಕ್ಕತ್ತಿನ ಮದಿಪು ಇರ್ನ ನೀರ್ದ ಲಕ್ಕತ್ತಿನ ನುಡಿಯನ್ನ ಬಬ್ಬು. ವಿಷಗಳಿಗೆ ಅಮೃತಗಳಿಗೆ ಕೇನುವ ನಿನ್ನ ಬಯಕು ಬೋಡಾದ ಮತ್ತೆ ನೆವನಕು ಬೋಡಾದ ಮಾತ್ರ ಕೇನನು. ದಿನಟ್ಟು ಅಶ್ವಗಳಿಗೆ ಕಾಲುಗಳಿಗೆ ವಿಷಗಳಿಗೆದ ಪಾದ ಒದಗಿರುತ್ತನ್ನ ಅಂದ. ಒಡೇನ ಪಾದ ಬತ್ತಲ, ಒಡೇನ ಪಾದ ಬತ್ತಲ ಬಬ್ಬು. ಮುಟ್ಟ ಕೊಡ್ತದ ಕೆಲಸವನ್ನು ಕೊಲ್ಲೂಡೆ ಮಲ್ಪದ ವಿಷಗಳಿಗೆ ತನ್ನಂದ ಸಾಕ್ಷಿ ರಾಮೇಶ್ವರ ಗಣಿಮಾರ್ಗ ಬತ್ತಲ. ಅಮೃತಗಳಿಗೆ ಆವರ್ತಕ್ಕಂಥ ಕೊಡ್ತದ ಕೆಲಸನು ಕೊಲ್ಲುಡೆ ಮಲ್ಪಾದ ಕೊಟ್ಟದ. ಆತೂ ಬಂಟಿನ ಒಂದು ಅಂತರಂಗದ ಭಕ್ತಿ, ಅಂತರಂಗದ ಭಕ್ತಿನ ಉಲ್ಲಂಘನೆ ಮಲ್ಪನ ಬಗ್ಗೆ ಏನತ್ತೆ ಇತ್ತ ಕೇಳ್ಮೆ. ಮಾದೇವಿನ ಗಣಪುಲು ಕಾತೊಂದು ಗಡಪಾಗಿ ಕಾಲಾವಸ್ಥೆ ಸೇವೆಂಕಿ ಈಗ ಕರೆದುಕೊಂಡ ಅಂಡದ ಗ್ರಾಮದ ಒಡಂತಿಗೆದ ಸೇವೆ ಈಗ ಆಗಡಿಗೆ ತುಂಬ ಗ್ರಾಮದ ಯಾನಲ್ಲೇ ಬಂದಿಕ್ಕಿದ ಭರವಸೆ ಕೊಡ್ತ. ಆಂಡ ಈ ತಾತುಗೂ ಗ್ರಾಮ ಬಸಂದಿಯನ್ನ ಸೇವಕರ ಸಂಸಾರ ಮೈಲ ಗ್ರಾಮಗಾಡು ಸೇವಕರನ್ನ ಸಂಸ್ಥೆಗಾವಡು ಅಕಲ್ಲ ಇಡೀ ಕುಲ ಕುಟುಂಬಗಾಡು ಬರ್ತಿಂಚಿನ ವಿದ್ಯುತ್ತಿನ ಬಾಲಕನಂದ ಮಾದೇವಿನ ಬಂಡಿಗೆ ಬರ್ತಿ ಮಂತ್ ಕೊಡ್ಪಿನ ಗಡಿಗೆ ಮಾಮಲ್ಲ ಕೊಡ್ತೇನೆ. ಈ ಪೊರ್ತುಗು ಏರಿ ಮುಖ ಏರಾದ ದಾದಾದ ಕಥೆ ಈ ಜಾಗದ ಮಧ್ಯೆ ಬಂದಿರ ಲೆಕ್ಕ ನಿಗಿಲೆಗಿಲೆ ಗೊತ್ತು. ಪನ್ನೆ ಪಾತೆರ ಪಲಿಪಾದೆ ಕೊರ್ನ ವಿಶ್ವಾಸನು ವರ್ಪಾದೆ. ಅದೇ ಇತ್ತಕ್ಕೇನ್ಮೆ ಮಾದೇವಿನ ಗಣಕನು ಗಡಬಾಡು ತೀರ್ಕೊಂದುಳ್ಳೇರು. ಮಾದೇವಿನ ಬಂಡಿ ಗಡಬಾಡು ತಿರ್ಕೊಂಡು ಉಂಡು. ಮಾದೇವಿನ ಬಂಡಿಗೆ ಎದೆ ಕೊಟ್ಟು ಮಾದೇವಿನ ಗಣಕಲ್ಲ ಅವರ ಕಟ್ಟಾದು ನೆತ್ತೆರದ ಕಡೆಗೆ ನೆತ್ತೇರು, ಪೊರಿತ ಕಲೆ ಪೊರಿ, ನೀರ್ದ ಕಲೆ ನೀರು, ಕುರ್ಪದ ಕಲೆ ಕುರ್ಪ ಕೊರ್ದು ಮಾದೇವಿನ ಗಣಕನ್ನ ಅವರ ಕಟ್ಟಾದು ಮಾದೇವಿನ ಬಂಡಿಗೆ ಎದೆ ಕೊರ್ದು ಮಾದೇವಿನ ಮಟ್ಟೆಯಲ್ಲಿತ್ತಿರ ಅಮೃತ ಕಲಶಗಳಿದು ಇಡೀ ಗ್ರಾಮವು ಸೇವಕರನ್ನ ಸಂಸರ್ಗ ಪತ್ರಿಕೆ ಸಿಂಚಿನ ಕಲಿಕೆ. ಮತ್ಮಾಯ ಯಾನಾತ ದಿಬ್ಬಾನ ನಿಕಲೆನ ಮಲ್ತೊಲ್ಮೆ ರಥಕ್ಕೆ ಯಾನು ಕುಲ್ದೆ ಬಲ್ಲು ನಿಕಲ್ಡ ಕೊರ್ಪೆ ಗಡಬಾಡುಗ ಪೋನಗ ನಿಕಲಿನ ದುಮ್ಮುಡು ಮಲ್ತೊಂದು ಮಾಯ ಯಾನ್ ನಿಕಲ್ಲ ಪಿರಾಡು ಬರ್ತೀನಿ. ಪುನರೊಪ್ಪಿ ಗಡಬಾಡು ತಿರ್ತು ಬನ್ನಗ ನಿಕಲಿನ ದುಮ್ಮುಡು ಮಲ್ತೊಂದು ನಿಕಲ್ಲ ಪಿರಾಡು ಯಾನ್ ಬರ್ತೀನಿ. ರಥಕ್ಕೆ ಕುಲ್ದೆ ಬಲ್ಲು ನಿಕಂಡ ಕೊರ್ಪೆ ಏನನ್ನು ಗಡಬಾಡುಗು ಇದ್ದಂ ಪೋಲೇ ಬಂದು ಎಂಚೆ ಗಡಬಾಡುಗ ಪೋನಗ ರಥತ್ತ ಬಲ್ಲದಾಳ ಕಟ್ಟಿ ರಥತ್ತ ಕೀಳು ತಪ್ಪ ನಿಕಲಗಂಜಿ ತಾದಿ ಎಳ್ಕೊಂತಾದಿ ಆವಾ ಪಡ್ತಿರ ಒಂದು ವಿಚಾರಕ್ಕೇನದೆ ಓ. ಮಾನ್ಯದ ಮನ್ನಡ ಪ್ರಕಾರವಾದ ಒಳ್ಳೆಲ್ಲ ಸಂಸಾರ ಪ್ರಕಾರವಾದ ಭಕ್ತಿ ಸೇವೆ, ಆಯನ್ಯಾಯದ ಪಾಲಕು ರೂಪಜ್ಞಾನದ ಪಾಲಕು ಸಂಕಲ್ಪಿಸಿದ ಸೇವೆ, ಭಕ್ತಿ ಬಂದಂತಿದ್ದ ಮೂರ್ತನ್ನು ದುಂಬುದು ಅಂತೂ ಪ್ರಕಾರವಾದ ಮಾಯ ಸಫಲೋಲ್ಲ ಸೂತ್ರ ಮಲ್ಪಾದು ಸೇವೆಯ ಪ್ರಕಾರವಾದ ಎಂಕುಲು ಕೊರ್ಪ ಬಂದಂಚಿತ್ರ ಅಹಂಕಾರ ಆ! ಮಾಯ ಪ್ರಕಾರ ಎಂಕಲ್ಲ ಮಲ್ಪಾದ ಗೆತೋಡು ಬಂದಂಚಿತ್ರ ಮನಭಕ್ತಿ ದುಂಬುದಿನ ಸತ್ಯದ ಕಾರ್ಯವಾದ ಅಂತೂ ಜಗತ್ತಿರು ಜನ ಜನಂಗೇರಿನ ಜನಿತೇರಿನ ಪ್ರಕಾರವಾದ ಭೂಮಿ ಹುಟ್ಟಿದ ಮಾನವೇರಿ ಪ್ರಕಾರವಾದ ಆಚಾರ ವಿಚಾರ ನಡೆ ನುಡಿ ಸಹಸ್ರ ತಪ್ಪು ಪರೆಯವು ಅಂತೂ ಪ್ರಕಾರ ಭೂಮಿಯ ಮಿತ್ತು ಮಾನವೇರ ಪ್ರಕಾರ ತಪ್ಪು ಮಲ್ಪರಣೆ ಕೊಟ್ಟು ಅಂತೂ ತಪ್ಪು ಮುಚ್ಚಿನ ಪ್ರಕಾರವಾದ ಲೋಪದೋಷ ಇದರಿಂದ ಪ್ರಕಾರ ಸೇವೆ ಕೊಟ್ಟಿದ್ದ ಸಾಧನಾ ಪ್ರಕಾರ ಆಚಾರ ವಿಚಾರ ನಡೆ ನುಡಿ ಪ್ರಕಾರವಾದ ತಪ್ಪೊತ್ತಲ್ಲ ಅವೆಲ್ಲ ಮಾಯಡು ತಿರಕ ಬಂದು ಆಯಾ ನ್ಯಾಯದ ಪಾಲಿಗೆ ಮಾಯ ಈ ತಿಕ್ಕಂದೆ ಗ್ರಾಮಣ ತಿಕ್ಕರೆ ಬಿಡಂದೆ ಸೇವೆ ಕುಲ ಕುಟುಂಬ ಪ್ರಕಾರ ಐತ ಬಾಧಕರು ಬಾಧಿಪರೆ ಬಿಡಂದೆ ಪೊರ್ತುಡು ಪೊರ್ಲುಡು ಪ್ರಕಾರವಾದ ಬೋಯಿನಂಚಿನ ದಿಬ್ಬಾನುಡು ಪ್ರಕಾರ ಪೊರ್ಲುಡು ಪ್ರಕಾರ ಅಂಗನೋಗಿ ದಾರಿ ಅಂತೂ ರಥರ ಚಕ್ರಲಯಿ ರಥದ ಬಲಲಯಿ ಅಂತೂ ಪ್ರಕಾರವಾದ ರಥಲಯಿ ಸರ್ವಲಯಿ ಬಬ್ಬು ಸರ್ವಲ್ಲ ನಿನ್ನ ಮಿತ್ತು ಬಾರಬಾರದು ಜತ್ತಿ ಬಿದಾಂಡೆ ಚಿತ್ರ ಕಾರ್ಯಭಾಗ ಅಂಚಿತ್ರ ಅಪಕೀರ್ತಿದ ಪಾಲು ಈ ಮಣ್ಣಿಗೆ ಕೋಡೆ ಬಾಧಿಪರೆ ಬುಟ್ಟಿಜ ನನ್ನ ಮಿತ್ತುಗಳ ಬಾಧಿಪರೆ ಬುಡಯ ಚಿತ್ರ ನಂಬಿಕೆ ವಿಶ್ವಾಸ ಭಕ್ತಿ ಎಂಕಲ ಪಾಳು ಆ ಭಕ್ತಿ ಗೊಂಜಿ ಲೋಪ ಬರ್ರೆ ಬಿಡಂದೆ ನಿನ್ನ ಕಟ್ಟದಾದ ಮಾತ ಉಂಡ ಅವಿನ ಎಡ್ಡೆಡ್ ದೇವೆಲ್ಲ ಕೇಂದ್ರ ಸೇವೆ ಕೊರ್ನ ಕುಲಾಗುಡು ಬಂದು ಭಕ್ತಿ ಅಂಚಿತ್ತು ಒಂದು ಸರ್ವಲ್ಲ ಎಡ್ಡೆಡ್ ಮಲ್ಪಾದ ಬಲ್ಲ. ಕೊಂಡಾಡದ ಮದಿಪು ರೇ ಮಾನವೇರಿಗೆ ಕೋಡದಾತ ದಿನಕ್ಕೂ ಜನನ, ಇನಿತಾತ ದಿನಕ್ಕೂ ಜೀವನ, ಎಲ್ಲದಾತ ದಿನಕ್ಕೂ ಮರಣ, ಮೂಜಿ ದಿನತ ಬಾಳ್ವೆ. ನಿಜಾದ ಕೊನಗ ಸರ್ವ ಆಯಪ್ಪು ಬಪ್ಪು ಸರ್ವ ನ್ಯಾಯಪ್ಪು ಬಪ್ಪು ಯಾದು ಚಿಕ್ಕಡ ಎಂಕಲಿನಾಥ ಚಿಕ್ಕರ ಬುಡದ ಬಪ್ಪು ಸರ್ವಾಯಗುಲ ಸರ್ವನ್ಯಾಯಗುಲ ತಡೆಮಲ್ಪುಲ ನಿನ್ನ ನೇಮ ಬಿಡಮಲ್ತನ್ನ ಹರಕೆದ ನೇಮಡು ನೀ ಬೆರಕೆ ಅರೆಬಲಿ. ಸತ್ಯ ಧರ್ಮ. ಅತ್ತೆ ಅಂಚಂಡ ಏತೇ ಮಲ್ಲ ನ್ಯಾಯಪ್ಪು ಗ್ರಾಮನಾಡು ಸೇವಕರನ್ನ ಸಂತರನಾಡು ಎನ್ನ ಪತ್ತೆರ್ನಾಡು ಜ್ಞಾನಾದಿ ಬಂದೆ ಸರ್ವಾಯಗುಲ ಸರ್ವನ್ಯಾಯಗುಲ ತಡೆಮಲ್ಪ ರಥಕ್ಕ ಬಲ್ಲಯ್ಯ ಅದುಲ್ಲ ಬಪ್ಪು ರಥಕ್ಕ ಕೀಲುಲ ಅಯ್ಯಾದುಲ್ಲ ಬಪ್ಪು పొర్లుడ పోయిన దిప్పను పొర్లుడ పిరల తంబల్లాపట్టుల ವಿಚಾರಕ್ಕೆ ಎಂಕೆ ಗಡಬಾರ್ ಜತ್ಬರ್ಕಣ. ಸಂತೋಷ. ಸೇವಕರನ್ನ ಸಂಸಾರ ನಾರಾಯಣ ದೂರು ಜನ ಮುಂದೆ ಗಡಿಸಿ ಕೊಡ್ತೀನ ಜನರದಲ್ಲ ದೂರುಂಟೆ.